ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಕೆಲವು ದಿನದ ಬೊಕ್ಕ ಎಂಕುಲು ಇಂಚನಿಕ್ಲೆ ತೂವರೆ ತಿಕ್ಕೊಂದಿಲ್ಲ ಅವಲ ರಪಕ್ಕ ಒಂಚೂರು ಬತ್ತೀನಿ ಅಂದೆ ಬಂಡ ಕೆಲವು ಮೇರೆಗೈತ ಒಂಜಿ ನಿತ್ತ ಒಂಜಿ ವಿಷಯ ಕೆಲವು ಗೊತ್ತುಜ್ಜಿ ಸೊ ಯಾನ್ ಪಂಡುಕೊರೊಂದುಪ್ಪೆ ಮೇರವನ್ ಎಕ್ಸ್ಪ್ಲೈನ್ ಮಲ್ಪುವೆರು ಇನ್ನಿತ ವಿಷಯ ಪಂಡ ನಿಕ್ಲೆಗ್ ಎಂಕಲ್ನ ತಮ್ನೇಲ್ ಅವಾರ್ಡ್ ಅತ್ತೆ ಎಂಕಲ್ನ ಟೈಟಲ್ ತೂದೆ ನಿಕ್ಲೆ ಗೊತ್ತಾವು ಯಾನ್ ವಿಡಿಯೋ ಎಂಚ ಮನ್ಪೆ ಅಲ್ತ ಬೊಕ್ಕ ಯಾನ್ ದಾದ ಮಾತ ಯೂಸ್ ಮನ್ಪೆ ಅವೇನ್ ಪೂರ ನಿಕಲೊಟ್ಟಿನಿಗೆ ಒಂಚೂರು ಶೇರ್ ಮನ್ಪುಗ ಪಂದ್ ಬೈದ ಇಡಿಗೆ ಸೊ ಎಂಕ ಕೆಲವು ಗೊತ್ತುಜಿ ತಮ್ನೇಲ್ ಡಿಯಾನಿತ್ತ ಮಲ್ಲ ಒಂಜಿ ಅಮೌಂಟ್ ಪಾರ್ದಿಪ್ಪೆ ಬಟ್ ಆಕ್ಚುಲಿ ಆತ ಆಪುಜಿ ಬ್ಲಾಗರ್ ನಕುಲೆಗ್ ಬೇತ ದಾಲ ಬೋಡುಂದುಜ್ಜಿ ನಿಜವಾದ ಬಟ್ ಎಂಕುಲು ಎಂಜಿನ ಯೂಸ್ ಮಲ್ಪ ಒಂಜಿ ಮೊಬೈಲ್ ಇತ್ತನೆ ಯಾವುಂಡು ನಿಜವಾದ ಒಂಜಿ ಬ್ಲಾಗಿಂಗ್ ಪಂಡ ಬಟ್ ಎಂಕ ಒಂಜಿ ಈ ಎಲೆಕ್ಟ್ರಾನಿಕ್ ಐಟಮ್ ಒಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ಅದಕ್ಕೋಸ್ಕರ ಕೆಲವು ಐಟಮ್ ಯಾನ್ ದೆತೊಂದೆ ಸೊ ಮೇರೆಗ್ ಅವೊಂಜಿ ಇಂಟ್ರೆಸ್ಟ್ ಇತ್ತು ಮೇರೆಗ್ಲ ಒಂಜಿ ಬ್ಲಾಗಿಂಗ್ ಮಲ್ಪನ ಸೊ ಎನ್ನಲ್ಲ ಕೊಡು ಮೇರೆಗ್ ಒಂಜಿ ಉಪ್ಪಾಡು ಮೇರಲ್ಲ ಒಂಜಿ ಅಂಚ ಎಂಕಲ್ಲ ಒಂಚೂರು ಒಂಜೊಂಜಿ ಐಟಮ್ ಆ್ಯಡ್ ಆನ್ ಬತ್ತನತ್ತಂದೆ ಎಂಗು ಸಪ್ರೇಟ್ ಐಕೋಸ್ಕರ ಒಂಜಿ ಹೊರಾನೆ ಈತ ಅಮೌಂಟ್ ಪಾಡ್ದು ಗೈದಿನತ್ತು ಸೊ ತೂಲೆ ಒಂಜೊಂಜಿ ಐಟಮ್ ಎಂಕುಲು ಪನಂ ಪೋಪ ಎಂಚ ಎಂಕುಲು ವಿಡಿಯೋ ಮಲ್ಪ ಅವುಪರ ಎಂಕುಲು ಪನಂ ಪೋಪ ಸೊ ನೆಕ್ಸ್ಟ್ ದ ಮೇರ್ ಪನ್ಪೇರು ಯಾ ಪನ್ಪೆ ದಾದ ಮತ ಯಾನ್ ಎಂಚ ಫಸ್ಟ್ ಎಂಚ ವಿಡಿಯೋ ಮನ್ಪೆ ನಿಕ್ಲೆ ಫಸ್ಟ್ ಗ್ಯಾನ್ ತೋಜಾವೆ ಸೊ ಮನ್ಪುಗದೆ ರೆಡಿ ಇಲ್ಲಾರತ್ತೆ ತೂವಾರೆ ಪೂರ ಗಾಯ್ಸ್ ಇತ್ತೆ ಒಂಜಿ ವಿಡಿಯೋ ತುಯ್ಯಾರು ಎದುರುಡು ಒಂಜಿ ವಿಡಿಯೋ ಬತ್ತಂಡು ಯಾನ್ ಆ್ಯಕ್ಚುಲಿ ಫಸ್ಟ್ ಎನ್ನ ಎಂಗಲ್ಲ ಫಸ್ಟ್ ಯೂಟ್ಯೂಬ್ ಚಾನಲ್ ಪಂಡ ಫಸ್ಟ್ ಪೋತಿನ ಚಾನಲ್ ಎಂಕುಲು ಆ್ಯಕ್ಚುಲಿ ಇಂಚನೆ ಪತ್ತದ ಮಲ್ತೊಂದಿತ್ತೀನಿ ವಿಡಿಯೋ ಇಂಚ ಪತ್ತದ ವಿಡಿಯೋ ಮಲ್ತೊಂದಿತ್ತ ಅಲ್ತ ಬೊಕ್ಕ ಇತ್ತೆ ಬೇತೇನು ಟ್ರೈಪಾಡಿಂದ ತೊಂದೆ ಎಂಕುಲು ಸೆಲ್ಫಿ ಸ್ಟಿಕ್ ಸೊ ಎಂದು ಯಾನ್ ಫಸ್ಟ್ ಯೂಸ್ ಮಲ್ತೊಂತಿನ ಮೊಬೈಲ್ ಫಸ್ಟ್ದ ಎಂಚಿದೆ ಫಸ್ಟ್ ಚಾನಲ್ದು ಹೈಯೆಸ್ಟ್ ವಿಡಿಯೋ ಹಾತೀನಿ ಈ ಮೊಬೈಲ್ಡ್ ಒಂದು ಮೊಬೈಲ್ ಬಂಡ ವಿವೋ V20 ಸೊ ಈ ಮೊಬೈಲ್ದೇ ಶೋಕ್ ಮಲ್ತದ್ದು ದೆತ್ತೊಂದಿತ್ತ ಒಂದು ಫೋಟೋಕ್ಲ ಮಸ್ತ್ ಶೋಕ್ ಬರ್ಪುಂಡು ಸೊ ಇತ್ತೆಗ್ಲ ಎಂಕುಲು ಫೋಟೋ ನೆಟ್ ದೆಪ್ಪುನು ಆಂಡ ಇತ್ತೆ ವಿಡಿಯೋ ಒಂದುಪ್ಪುನು ಎಂಕಲ್ನ iPhone XR ಪಂದ್ ಸೊ ದೇ ಪಂಡ ಈ ಮೊಬೈಲ್ಡ್ ರಾತ್ರಿ ಪೂರ ಒಂತೆ ಎಂಕ್ಲೆಗ್ ಕಷ್ಟ ಆಪುಂಡು ದೆಪ್ಪರೆ ಒಂಚೂರು ಜಿಗಿಮಿಗಿ ಟೈಪ್ ಬ್ಲರ್ ಟೈಪ್ ಶೇಕ್ ಅಂಚ ಪೂರ ಆವಂತುಂಡು ಐಕೋಸ್ಕರ iPhone XR ದೆತ್ತೊಂಡ ಐಟ್ ಏದ ಶೇಕ್ ಮಂತಂಡಲ ದಾಲ ಆಪುಜಿ ಸೊ ಐಕೋಸ್ಕರ iPhone XR ದೆತ್ತೊಂಡ ಗಾಯ್ಸ್ ಯಾನಿಕ್ಲೆಗ್ ಇತ್ತೆ ಪಂಡೆ ಇತ್ತೆ ವಿಡಿಯೋ ಒಂದು ಪುನು iPhone XR 64GB ಸೊ ಒಂದೆಂಕುಲು ಹೊರಾನೆ ದೆತ್ತೊಂದಿನ ಹತ್ತು ಸೊ ಅಂಚನೆ ಫಸ್ಟ್ ಹ್ಯಾಂಡ್ಲ್ ಒಂದು ಸೆಕೆಂಡ್ ಹ್ಯಾಂಡ್ ಎಂಕ್ಲೆಗ್ 25 ತಿಕ್ಕಿದ್ದೀನಿ ಒಂದು ಹೆಡ್ ಆ್ಯಪುಂಡು ಮಾತ್ರ ನೆಟ್ ವೀಡಿಯೋಸ್ ಪೂರ ಸೊ ಐಕೋಸ್ಕರ ದೆತ್ತೊನ್ನಿ ಗಾಯ್ಸ್ ಯಾನೊಂದು ದಂಟೆ ಗೊತ್ತೊಂದು ತುಲೆ ಒಂದು ದಂಟೆ ಸೆಲ್ಫಿ ಸ್ಟಿಕ್ ಮಾತ್ರೆಗಳ ಗೊತ್ತುಂಡು ಸೊ ಒಂದೇನು ಯಾನತ್ತ ಸಾರಿ ಎಂಕಲು ಲವ್ ಬರ್ಡ್ಸ್ ಅತೆ ಸೊ ಒಂದೇನು ಅಮೆಝಾನ್ ದೆತ್ತೊಂದಿನಿ ನೆತ್ತ ಬ್ರ್ಯಾಂಡ್ ಓಪನ್ಡ ಅಮೆಝಾನ್ ಬೇಸಿಕ್ಸ್ ಸೊ ಗಾಯ್ಸ್ ಮೂಲ್ತುಲೆ ನೆಟ್ ಒಂಜಿ ರಿಮೋಟ್ ಉಂಡು ಒಂದು ರಿಮೋಟ್ ನಾನು ನಿಂಗದೆ ಹೋಲ್ ಪಾಡ್ದಿಂದ ಹಿಂಗೆ ಗೊತ್ತುಜ್ಜಿ ಅವು ಪ್ಲಸ್ ಮೈನಸ್ ಪೂರ ಎತ್ತು ನೈಟ್ ಅಂಚಾದ ನೆಟ್ ದುಂಬು ಗಾಯ್ಸ್ ಎಂಕಲ್ಡ ಒಂಜಿ ಕಿಂಜ 150 ರೂಪೀಸ್ ಎತ್ತುಂಡು ಸೆಲ್ಫಿ ಸ್ಟಿಕ್ ಅವಳ ಬೈಕ್ ಇಡ್ಪೋನಾಗ ಯಾನೇ ಪೊಲ್ತು ಪಾಡ್ದಿನಿ ಅಂಚ ಒಂದೇನು ಏತಲ ಉದ್ದ ಕುದ್ಯ ಮನ್ಪೊಲಿ ಮಸ್ತ್ ಶೋಕ್ ಆಪುಂಡು ನಿಕ್ಲೆ ನಾನು ಝೂಮ್ ಉಡೋರು ತೋಜಾವೆ ತುಲೆ ತುಯ್ಯಾರತೆ ಏತು ಉದ್ದಲ ಮಲ್ಪೊಲಿ ಏತು ಕುದ್ಯಲ್ಲ ಮಲ್ಪೊಲಿ ನೆಕ್ 900 ತಿಕ್ಕಿದ್ದೀನಿ ಎಂಕ್ಲೆಗೊಂದು ಗಾಯ್ಸ್ ಎಕಡೆ ಮಲ್ಲ ದಂಟೆ ಪತ್ತೊಂದು ಇತ್ತಂತೆ ಒಂದು ಪಿಸ್ತೂಲೆಲ್ಲ ಕೊಂಡುತ್ತಲೆ ಒಂದು ಆ್ಯಕ್ಚುಲಿ ಟ್ರೈಪಾಡ್ ಒಂದೇನು ನಮ್ಮ ದಾಯದ ತಂದಿನ ಪಂಡ ಕೆಲವರು ಏನು ಒಡ್ತೆಪ್ಪು ಹೆಂಗೆ ಭಂಗ ಹಾಕೊಂಡು ಅಂಚ ಸೆಲ್ಫಿ ಸ್ಟಿಕ್ ಪತ್ತೊಂದು ವೀಡಿಯೋ ಮನ್ಪರೆ ಅದಕ್ಕೋಸ್ಕರ ಒಂದೆಲ್ಲ ದೆತ್ತೊಂದುಂಡು ಸೊ ಒಂದು ನೆತ್ತ ಬ್ರ್ಯಾಂಡ್ ಡಿಜಿಟೆಕ್ ತಕಲ್ಲ 1200 ರೂಪೀಸ್ಗೆ ಎಂಕ್ಲೆಗ್ ತಿಕ್ಕಿದ್ದೀನಿ ಒಂದು ಸೊ ಒಂದು ಮಸ್ತ್ ಯೂಸ್ ಆಪುಂಡು ಎಂಕ್ ಒಲ್ಪಲದ ಇದು ವೀಡಿಯೋ ಮನ್ಪೊಲಿ ಒಂದು ಅಂಚೆನೆ ಏತ್ಲ ಉದ್ದ ಉಂಡು ಎಕಡ್ದಲಕನೆ ನನಗೆ ಝೂಮ್ ಉಡೆ ಅಂತ ತೋಜಾವೆ ತುಲೆ
ಸೊ ಆರಾಮ್ಸೆ ಎಂಕ್ ಒಂಚಿಲ ತಿರ್ಗ ಒಂಚಿಲ ದಿ ಒಲಿ ನೆಡ್ದು ಸೊ ಅಂಚ ನಮ್ಮ ವೀಡಿಯೋ ಮಲ್ಪನಾಗ ಮೇಯ್ನ್ ಅದು ವಾಯ್ಸ್ ನಮ್ಮ ಕ್ಲಿಯರ್ ಉಪ್ಪೋಡು ಸೊ ಐಕೋಸ್ಕರ ಎಂಕುಲು ಫಸ್ಟ್ಗೆ ದೆತೊಂದಿನೊಂದು ಮೌನದ ಕಲ್ನ ನೆಕ್ 499 ರೂಪೀಸ್ ಒಂದು ಫಸ್ಟ್ಗೆ ನಾನು ಯೂಸ್ ಮಂತೊಂದಿತ್ತಿನ ಮೈಕ್ ಮೌನದ ಕಲ್ನ ಸೊ ನೆಕ್ಸ್ಟ್ ನಾನು ಮೂಲು ದೀತೆ ತುಲೆ ಒಂದು ಎಕ್ಸ್ಟ್ರೀಮ್ ಎಕೋಸ್ಟಿಕ್ ತಕಲ್ನ ಗೈಸ್ ನೆತ್ತ ಪ್ರೈಸ್ 4999ಗೆ ಎಂಕ್ಲೆಗೆ ತಿಕ್ಕಿದೀನಿ ಸೊ ನೆಟ್ಲ ಎಡ್ಡೆ ವಾಯ್ಸ್ ಇತ್ತೆ ಒಂತೆ ಶೋಕ್ ವಾಯ್ಸ್ ಕೇನುಂಡು ಅಂಚ ದಾಲ ಪ್ರಾಬ್ಲಮ್ ಇಜ್ಜಿ ರೆಡ್ ಉಂಡು ಒಂಜಿ ಐ ಕ್ಯಾನ್ ತಿಕ್ಕದೆ ಐಫೋನ್ಗೆ ಸೊ ಮೂಲು ಒಂಜಿ ಉಂಡೆಂಡ ನೆಕ್ಸ್ಟ್ ನಂಗೆ ಬೋಡಿಪ್ಪುನು ವಿಡಿಯೋ ಪೂರ ಆದಿಪ್ಪುಂಡು ಮೊಬೈಲ್ಡ್ ಸೊ ನಮ್ಮ ಕಾಪಿ ಮನ್ಪೊಡತ್ತೆ ಪೀಸಿಗೆ ಐಕೋಸ್ಕರ ಇಂದು ಸ್ಯಾಂಡಿಸ್ಕ್ ತಕಲ್ನ 𝐻𝐿 ಮಿನಿ ಪಂದ್ ಮುಂದೆ 𝐻𝐿 ಮಿನಿ ಪಂದೊಂದು ಒಂದು ಎಂಕ್ಲೆಗೆ 3999ಗೆ ತಿಕ್ಕದೀನಿ ಒಂದು ಆ್ಯಕ್ಚುಲಿ ಒಂದೇನು ದಾಯದ ತೊಂಡ ಪಂಡ ನಾರ್ಮಲ್ ಕೇಬಲ್ನು ಎಂಕುಲು ಐಫೋನ್ಗೆ ಕನೆಕ್ಟ್ ಮಂತದ್ದು ಪೀಸಿಗೆ ಕನೆಕ್ಟ್ ಮನ್ನಾಗ ಮಸ್ತ್ ಪೊರ್ತು ದೆತ್ತೊಂದು ಒಂದಿತ್ತಂಡು ಒಂಜಿ ಕಾಪಿ ಆರೆ ವೀಡಿಯೋ ಐಕೋಸ್ಕರ ಒಂದೇ ತಾಂಡ ಒಂಜಿ 2 ಮಿನಿಟ್ಸ್ ರಪ್ಪ ಕಾಪಿ ಆಪುಂಡು ಪೀಸಿಗೆ ಅಂಚ ಅದು ಐಕೋಸ್ಕರ ಲಾಯ್ಕಾಂಡು ಐಕೋಸ್ಕರ ಒಂದೊಂಜಿ ತೆತ್ತೊಂದ ಒಂದು ಲಾಯ್ ಒಂಜಿ ಯೂಸ್ ಮನ್ನ ಐಟಮ್ ಒಂದು ದಾದೊಂದು ಇನ್ನೊಂದು ಉಪ್ಪಾರ್ನಿಕುಲು ತೂಲೆ ಒಂದು ಮೈಕ್ಗೆ ಕನೆಕ್ಟ್ ಮನ್ಪುನ ಒಂದು ಮೈಕ್ಗೆ ಕನೆಕ್ಟ್ ಮನ್ಪುನ ಐಫೋನ್ಡು ಹೆಡ್ಫೋನ್ ಜಾಕ್ ಇಜ್ಜಿ ಐಕೋಸ್ಕರ ಒಂದೇನು ನಾನು ಯೂಸ್ ಮನ್ಪುನು ಆ್ಯಕ್ಚುಲಿ ಒಂದು ಅವು ಆಲ್ರೆಡಿ ಕನೆಕ್ಟ್ ಆತಂಡು ಕೊಡೊಂಜಿ ಸೇಮ್ ಇಂಚೆನೆ ಈ ಟೈಪ್ಡೆ ಉಂಡು ಒಂದು ಟೈಪ್ ಸಿ ಅವು ಐಕ್ ಕನೆಕ್ಟ್ ಆತಿನ ಲೈಟ್ನಿಂಗ್ ಪಂದ್ ನೆಕ್ಸ್ಟ್ ಒಂದು ಹಾರ್ಡ್ ಡಿಸ್ಕ್ ಒಂದು ಮೇಯ್ನ್ ಬೋರ್ಡ್ ಎಂಕ್ ಇತ್ತೆ ಈ ಸಿಚುವೇಶನ್ ದಯಪಂಡ ಯಾನ್ ವೀಡಿಯೋ ಮೂಲ್ ಮಲ್ಪುನು ಆ್ಯಕ್ಚುಲಿ ಪಿ ಸಿ ಅವಳು ಇಲ್ಲಡುಂಡು ಐಕೋಸ್ಕರ ನನ್ನ ಹಸ್ಬೆಂಡ್ ಒಂದು ಎಡ್ಡ ಐಡಿಯಾ ಮಲ್ತದೇರು ಮಾತ್ರ ಒಂದು ಮೇಯ್ನ್ ಎಂಕಿತ್ತೆ ಈ ಸಿಚುವೇಶನ್ ಹಾರ್ಡ್ ಡಿಸ್ಕ್ ಒಂದು ಸೊ ಒಂದು 2000 GB ದಾದ ಪಂಡ ಯಾನಿತ್ತೆ ಮೂಲ್ ವೀಡಿಯೋ ಮಲ್ತೊಂದುಪ್ಪೆ ಅವ್ಲು ಪೀಸ್ ಇಪ್ಪುನು ಕಣ್ಣನಿಲ್ಲ ಪೀಸ್ ಇಪ್ಪುನು ಸೊ ಇತ್ತದ ಎಡಿಟಿಂಗ್ ಪೂರ ಹಸ್ಬೆಂಡ್ನೇ ಮಲ್ಪುನೆ ಅನ್ನ ಐಕೋಸ್ಕರ ಆರು ಒಂದೇನು ಹಾರ್ಡ್ ಡಿಸ್ಕನ್ ಕಂತೆರಡ ಯಾನ್ ಎನ್ನ ಲ್ಯಾಪ್ಟಾಪ್ ಪಾಡ್ದು ಎನ್ನ ವೀಡಿಯೋಸನ್ನು ಪೂರ ಕಾಪಿ ಮಲ್ತದು ನೆಕ್ ಪಾಡ್ದೀಪೆ ಆರು ಸೋ ಕೊಡಿ ಈಸಿಟ್ ಎಡಿಟ್ ಮನ್ಪೇರ್ ಲಾಯ್ಕಡ್ ಐಕೋಸ್ಕರ ಒಂದೊಂಜಿ ಮೇಯ್ನ್ ತುಲೆ ಹಾರ್ಡ್ ಡಿಸ್ಕ್ ಗಾಯ್ಸ್ ಆ್ಯಕ್ಚುಲಿ ಪೀಸಿಡ್ ಕುಲ್ಲುನ್ ಮೇರೆ ಪೀಸಿದು ಕುಲ್ಲು ವರತೀರ್ ಅಂದ್ ಐತ ಬಗ್ಗೆ ಮೆರೆಗೆ ಏನಾರ್ದು ಜಾಸ್ತಿ ಮೆರೆಗೆ ಗೊತ್ತಿಪ್ಪುಂಡು ಸೊ ಆರ್ಡನೆ ಪನ್ಪಾಗ ಈತ್ ವಿಷಯ ನಾನು ಪಂಡೆ ಪನ್ಪರತೆ ಪನ್ಲೆ ಪನ್ಲೆ ಎಂಗಲ್ ವಿಷಯ ಪಂಡ ಎಂಗಲ್ ಮೊಬೈಲ್ ಎಡಿಟಿಂಗ್ ಮಲ್ಪುಜ ಪ್ರೀಮಿಯರ್ ಪ್ರೋ ಮಲ್ಪುನು ಪ್ರೀಮಿಯರ್ ಪ್ರೋ ಪೇಡತ್ತು ಎಂಕಲ್ ಅಡೆ ಕಡೆ ಜುಗಾಡ್ ಮಲ್ದಿನಿ ಆಲ್ಮೋಸ್ಟ್ ನಮ್ಮ ಮಕ್ಕಳಿಗೆ ಮಾತಾಡಲು ಗೊತ್ತುಂಡು ಎಂಚ ಪ್ರೀಮಿಯರ್ ಪ್ರೋನು ತಾದ ಮಲ್ಪರ ಅಂಚನೆ ಮಲ್ದಿನಿ ಯಾನದಲ್ಲ ಕಾಸು ಕೊಡ್ದು ಗೆತ್ತೋದಿನ ಹತ್ತು ಪ್ರೀಮಿಯರ್ ಪ್ರೋ ಫುಲ್ ವರ್ಷನ್ ಉಂಟು ಸೊ ಮೊಬೈಲ್ ಎಡಿಟಿಂಗ್ ಮಲ್ಪುಜ ಬಟ್ ನಿಕ್ಕಲು ಎನ್ನಾರು ಹೊರ ಒಂಚೂರು ಕ್ಲಾರಿಟಿ ಕಮ್ಮಿ ಬರ್ಪುಂಡು ಹೊರ ಕ್ಲಾರಿಟಿ ಎಡ್ಡೆ ಬರ್ಪುಂಡು ದಾಯಪಂಡ ನಮ್ಮ ಲಾಸ್ಟ್ ಚಾನಲ್ ಪೋಂಡು ಒಂಜಿ ಆ ಚಾನಲ್ದ ಕೆಲವು ವೀಡಿಯೋಸು ಇತ್ತೆಲ್ಲ ಉಂಡು ಆ ಹಾರ್ಡ್ ಡಿಸ್ಕ್ ಮೇರೆ ತೊಜ್ಪಾಯ ಇರತ್ತೆ ಆ ಹಾರ್ಡ್ ಡಿಸ್ಕ್ಡ್ ಇತ್ತೆಲ್ಲ ಉಂಡು ವೀಡಿಯೋಸ್ ಪೂರ ಅವೇನು ಒಂಚೂರು ಎಡಿಟ್ ಮಾಡ್ತಾ ಒಂದಿಲ್ಲ ದಾಯಪಂಡ ವಿವೋ V20ಗೆ ಇದ್ದಿನ ವೀಡಿಯೋಸ್ ಕ್ಲಾರಿಟಿ 4Kಗೆ ಇದ್ದ ಆಂಡಲ್ ಅವು ಆಂಡ್ರಾಯ್ಡ್ದ ಆತೆ ಏತಾಂಡಲ್ಲ ಕ್ಲಾರಿಟಿ ನೆಟ್ ನಮ್ಮ ಐಫೋನುಡು ಆಲ್ಮೋಸ್ಟ್ ಫುಲ್ HD ಗೆತ್ತಂಡಲ್ಲ 4Kದ ಕ್ಲಾರಿಟಿಡೆ ಬರ್ಪುಂಡು ಸೊ ಅವೇ ಅಂಚಾದ ನಿಕ್ಲೆಗೆ ಒಂತೆ ದುಂಬುದ ಒಲ ವೀಡಿಯೋಸ್ ಎಂಕುಲು ಪಾಡಿ ಪೆಟ್ಟಿಗೆ ನಿಕ್ಲೆ ಒಂತೆ ಕ್ಲಾರಿಟಿ ಒಂತೆ ಕಮ್ಮಿ ತೋಜು ಇತ್ತು ಐಫೋನ್ಗೆ ಇದನ್ನು ಆಲ್ಮೋಸ್ಟ್ ಪೂರ ಒಂಚೂರು ಕ್ಲಾರಿಟಿ ಎಡ್ಡೆ ಬರ್ಪುಂಡು ನೆಡ್ದಲೆ ಎಂಕುಲು ಒಂಜಿ ಕ್ಲಾರಿಟಿ ಎಡ್ಡೆ ಮಲ್ಪರ ಒಂಜಿ ಪ್ಲ್ಯಾನ್ ಉಂಡು ಸದ್ಯಗೂ ಬಟ್ ಇತ್ತೆ ಒಂಜಿ ದಲ ಸದ್ಯ ಪ್ಲಾನ್ ಇಜ್ಜಿ ನಾನು ಒಂಚೂರು ಟೈಮ್ ಬಿಡ್ದು ದಾಪಂಡ ಇಂಕ್ ನೆಕ್ಸ್ಟ್ ಸೆಪ್ಟೆಂಬರ್ ಫಸ್ಟ್ ವೀಕ್ ಬಂದಾಗ ದಾಲ ಪಂಡ್ರೆ ಪುಜಿ ನಾನು ಮಾತ್ರೆಗಳ ಗೊತ್ತಿಪ್ಪುಲಕ ಸೊ ಒಂತೆ ಆದಾಗ ಎಂಕುಲು ಓಲ್ಡ್ ವೀಡಿಯೋಸ್ ಪಾಡುವ ಅದಾಗ ಐಟ್ ಒಂಚೂರು ಕ್ಲಾರಿಟಿ ಒಂಚೂರು ನಿಗ್ಲೆಗ್ ಒಂತೆ ಡಿಫ್ರೆನ್ಸ್ ಆವು ಸೊ ಅವು ಪೂರ ಯಾನ್ ಆ ಟೈಮ್ ಲಾಗ್ ಮಲ್ಪರೆ ಅಪ್ಪುಜಿ ಆಲ್ಮೋಸ್ಟ್ ಯಾನ್ ಆ ಟೈಮ್ ಓಲ್ಡ್ ಇತ್ತಿನ ವೀಡಿಯೋಸ್ ಎಡಿಟ್ ಮಲ್ತದ್ದು ಪಾಡುವೆ ಅನ್ ಕೂಡ ಸೊ ಅಂಚಾದ ನಿಕ್ಲೆಲ್ಲ ಕ್ಲಾರಿಟಿ ಕಮ್ಮಿ ತೋಜು ಇಜ್ಜಿಡ ಮೇನಿಂಡದು ಯಾನ್ ಈ ನಮ್ಮ ಪ್ರೀಮಿಯರ್ ಪ್ರೋಡ್ ಎಡಿಟ್ ಮಲ್ತಂಡ ಆ್ಯಕ್ಚುಲಿ ಎಂಕುಲು ನೆಟ್ ರೆಕಾರ್ಡ್ ಮಲ್ಪುನು ಐಫೋನ್ ರೆಕಾರ್ಡ್ ಮಲ್ಪುನು ಫುಲ್ HD 60 FPS ಮಲ್ಪುನು ಅಂಡ ಯಾನ್ ದಾದ ಮಲ್ಪ ಪಂಡ ಅವೇನು ಅಡೆಗೆ 4Kಗೆ ಅಪ್ಸ್ಕೇಲ್ ಮಲ್ಪುವೇನು ಅಡೆಗೆ ಪಂಡ ರೆಂಡರ್ ಮಲ್ಪುನಾಗ ಡೈರೆಕ್ಟ್ 4Kಗೆ ಮಲ್ಪುನು ಅವು ಒಂದೊಂಜಿ ಟಿಪ್ ಮಾತ ಏರು ಬ್ಲಾಗರ್ ನಕುಲು ಏರಲ್ಲ ಇತ್ತಂಡ ಒಂದೊಂಜಿ ಟಿಪ್ ನಿಕ್ಲೆಗೆ ನಿಕ್ಕುಲು ಒಂಜಿ ವೇಳೆ PC ಯೂಸ್ ಮಲ್ತೊಂದುಲ್ಲಾರಡ
ನಿಕುಲು ರೆಂಡರ್ ಆಪಿನ ಟೈಮ್ ಫುಲ್ HD ರೆಂಡರ್ ಮಲ್ಪೊಡ್ಚಿ ನಿಕುಲು 4K ಮಲ್ಪಲೆ ದಾಯ ಪಂಡ ಯೂಟ್ಯೂಬ್ ಡೈರೆಕ್ಟ್ ಸ್ಟ್ರಿಂಕ್ ಮಲ್ಪುಂಡು ಅವತುಲೆ ನಿಕುಲು 1080p ಹೊರಗೆ 4K ಕೊನೋದು ಅವು ಸ್ಟ್ರಿಂಕ್ ಮಲ್ತನೆ 1080p ಮುಟ ಬರು ಅಂಚಾದ ಕ್ಲಾರಿಟಿ ಒಂಚೂರು ಎಡ್ಡೆ ಬರ್ಪುಂಡು ಐಕ್ ಪನ್ಪಿದ್ದಾನೆ 1080p ರೆಂಡರ್ ಆನಾಗ 4K ಅಪ್ಸ್ಕೇಲ್ ಮಲ್ತು ರೆಂಡರ್ ಮಲ್ಪಲೆ ಒಂಚೂರು ಫೈಲ್ ನಿಕ್ಲೆಗೆ ಒಂಚೂರು ಮಲ್ಲ ಅವು ದಾಯ ಪಂಡ ಒಂಜಿ ಅರೌಂಡು ಇತ್ತ ಎಂಕುಲು ಇತ್ತ ಮಲ್ಪುನೆಟ್ ನಾರ್ಮಲ್ 1080p ಮಲ್ತಂಡ 7GB 8GB ಮುಟ ಬರ್ಪುಂಡು 4K ಅಪ್ಸ್ಕೇಲ್ ಮಲ್ತಿ ಬೆಟ್ಟಿಗೆ ಅರೌಂಡ್ 12GB 11GB ಆ ರೇಂಜ್ ಒಂಜಿ 3-4GB ಎಕ್ಸ್ಟ್ರಾ ಬೋಪುಂಡು ಬಟ್ ಕ್ಲಾರಿಟಿ ಇಡ್ಲ ಮಸ್ತ್ ಡಿಫ್ರೆನ್ಸ್ ಆಪುಂಡು ಗೈಸ್ ಸೊ ಟ್ರೈ ಮಲ್ಪಲೆ 4K ಒಂಜಿ ಅಪ್ಸ್ಕೇಲ್ ಮಲ್ತು ರೆಂಡರ್ ಮಲ್ಪರೆ ಮೊಬೈಲ್ಡ್ ಮಲ್ಪುನಕ್ಲೆಗ್ ಕೈನ್ ಮಾಸ್ಟರ್ ಆಪ್ಷನ್ ಉಂಡು ಎನ್ನಲೆ ಕೊಡು ಕೈನ್ ಮಾಸ್ಟರ್ ನಿಕುಲು 1080p ಮಲ್ತಾರಡಲ್ಲ 4K ನಿಕುಲು ರೆಂಡರ್ ಮಲ್ಪರೆ ಟ್ರೈ ಮಲ್ಪಲೆ 4K ಅಪ್ಸ್ಕೇಲ್ ಮಲ್ತದೆ ಸೊ ಈತನ ಒಂಚೂರು ಕೆಲವು ಎಕ್ಸ್ಟ್ರಾ ವಿಷಯ ಅಂಡ್ ಸೊ ವಿಷಯ ಕೆಲವು ಟಿಪ್ ಅನ್ನಿ ಅನಾತಿ ಸೊ ನೆಕ್ಸ್ಟ್ ವಿಷಯ ಬಂಡ ನಮ್ಮ ಯೂಸ್ ಮಲ್ಪ ನೇರ್ ಬಂಡೇರು PC ದಾದಪುರ ಉಂಡು ಒಂಜಿ ಪನ್ಲೆ ಬಂದು PC ಆ್ಯಕ್ಚುಲಿ ನಮ್ಮಡ ದುಮ್ಮಿತಿನಿ 19 ಇಂಚಿದ ಒಂಜಿ ಸ್ಕ್ರೀನ್ ನೆಕ್ಸ್ಟ್ ಇತ್ತ ನೆಡ್ದು ಬೊಕ್ಕ ಒಂಜಿ ಎಲ್ಲಿಯ ಲೈಟ್ ವೀಡಿಯೋ ಪಾಡುವೆ ಐಟ್ ತೂಲೆ ನಿಕ್ಲಿ ಪೂರ ಒಂಜೊಂಜಿ ಇಕ್ವಿಪ್ಮೆಂಟ್ ತೋಜೊಂಪೋಪುಂಡು ಫಸ್ಟ್ ಇತ್ತು 19 ಇಂಚಿದ ಒಂಜಿ ನಮ್ಮ ಕಾಂಪ್ಯಾಕ್ಟ್ ದಾಕಲ್ನ ಒಂಜಿ ಎಲ್ಲಿಯ ಮಾನಿಟರ್ ಅರೌಂಡ್ 6,000-7,000 ದನ ಕೊಡ್ದು ಗೆತ್ತೊಂದು ಆ ಟೈಮಡು ಸೊ ಹಿಡ್ದು ಬೊಕ್ಕ ನಮ್ಮ 24 ಇಂಚಿದ ಒಂಜಿ ಅಡೆಗೆ LG ದಾಕಲ್ನ ಒಂಜಿ ಗೇಮಿಂಗ್ ಮಾನಿಟರ್ ಗೆತ್ತೊಂದು ದಾಯ ಬಂದ ಎಂಕ್ ವ್ಲಾಗ್ ಹಿಡ್ದು ಸುರುಕಿತ್ತಿನ ನನ್ನ ಗೇಮಿಂಗ್ ಚಾನಲ್ ಸೊ ಮಸ್ತ್ ಎಂಕ್ ಯೂಸ್ ಆಪುಂಡು ದಾಯ ಪಂಡ ಒಂಜೆಟ್ ಯಾನ್ ಗೊಬ್ಬುನೇನು ಮಾನಿಟರ್ ಮಲ್ಪ ನನ್ನಂಜೆ ಸ್ಕ್ರೀನ್ ಇಡು ಯಾನ್ ನಮ್ಮ ಅದಾದನ್ ಪೇರು ಲೈವ್ ಚಾಟ್ ಓದುವೆ ಇಜಿದ OBS ಅದನ್ನೆಲ್ಲ ಯೂಸ್ ಮಲ್ಪೇನು ಅಂಚ ಒಂಚೂರು ಎಂಕ್ ಯೂಸ್ ಆಪುಂಡು ಸೊ ರಡ್ಡು ಮಾನಿಟರ್ ನಮ್ಮ 24 ಇಂಚಿದ LG ದ ಮಾನಿಟರ್ 19 ಇಂಚಿದ ಕಾಂಪ್ಯಾಕ್ಟ್ ದ ಮಾನಿಟರ್ ಒಂಚೂರು ಹೆಂಗಲ್ಲ ಮಾನಿಟರ್ ಅಂಚ ಆತಂದೆ ಒಂಜಿ ಮಲ್ಲ ಒಂಜಿ ಎಲ್ಲಿ ಆಗ್ತದೆ ಬಟ್ ನೆಕ್ಸ್ಟ್ ನಾವೇನು ತೂಕ ಸದ್ಯಕ್ಕೆ ಒಂದು ಎಕ್ಸ್ಟ್ರಾ ಎಕ್ವಿಪ್ಮೆಂಟ್ಸ್ ಉಂಡು ದಾಯಪಂಡ ಲಾಸ್ಟ್ ಒಂಜಿ ವಿಡಿಯೋ ಮೇ ಬಿ ಪಾಡ್ದೆ ನಾನು ಅವು ಲಾಸ್ಟ್ ಲೇಟ್ ಪಾಡ್ದಿ ನಮ್ಮ ಲಾಸ್ಟ್ ಪೋಯಿನ ಚಾನಲ್ ಸೊ ಐಟ್ ಪಾಡ್ದಿತ್ತ ಎಂಕ್ PC ಅಪ್ಗ್ರೇಡ್ ಮಲ್ತಾ ಬಂದು ಸೊ ಓಲ್ಡ್ ಎಕ್ವಿಪ್ಮೆಂಟ್ಸ್ ಉಪ್ಪೋಡು ತೂಕೆ ಅವನ್ ಸೇಲ್ ಮಲ್ಪರಂಡುತ್ತೆ ಅದಾಗ ಈ 19 ಇಂಚಿದ ನಮ್ಮ ಇರೇನತ್ ಮಾರೆ 19 ಇಂಚಿದ ಕಾಂಪ್ಯಾಕ್ಟ್ ದ ಮಾನಿಟರ್ ಅನ್ನು ಸೇಲ್ ಮಾಡ್ತದೆ 10 ಇಂಚಿದ ಐಪ್ಯಾಡ್ ಬರೋದು ಅವೇ 24 ಇಂಚಿದ ಕೂಡ ಒಂಜಿ LG ದ ಒಂಜಿ ಮಾನಿಟರ್ ಕೂಡ ಒಂಜಿ ದೆತೊನ್ಗ ಪಂದುಲ್ಲ ನಾನು ಅಪ್ಪಗ ಒಂಜಿ ತೂವರ್ಲ ಒಂಜಿ ಲಾಯ್ಕ್ ಹಾಕೊಂಡು ರಡ್ ಮಾನಿಟರ್ ಒಂಜೆ ಲಾಯ್ಕ ಸೊ ಐಟ್ಲ ಈಸಿ ಆಪಿನ ಮಂಡ ರಡ್ ಮಾನಿಟರ್ ದೀತಿನ ವಿಷಯ ಪಂಡ ಆತೆ ಒಂಜೆಟ್ ನಾನು ಪ್ರೀಮಿಯರ್ ಪ್ರೋ ಪಾಡ್ದಿತ್ತಂಡ ನಾನೊಂಜೆಟ್ಟು ಈ ದಾದನ್ ಪೇರು ನಮ್ಮ ಫೈಲ್ ಮ್ಯಾನೇಜರ್ ಪೂರ ಓಪನ್ ಮಲ್ದಿಪ್ಯಾನ್ ಓ ಪೂರ ನಂಗೆ ಡ್ರ್ಯಾಗ್ ಆ್ಯಂಡ್ ಡ್ರಾಪ್ ಮಲ್ಪರ ಡೈರೆಕ್ಟ್ ಎಸ್ ಐದು ಬೊಕ್ಕ ಉಪ್ಪುನು ನಮ್ಮ ದಾದನ್ ಪೇರು ಪ್ರಾಸೆಸರ್ ಮದರ್ ಬೋರ್ಡು ರ್ಯಾಮ್ ಬೊಕ್ಕ ಅವು ಪೂರ ಎತ್ತೊಂದು ಪ್ರಾಸೆಸರ್ ದುಂಬಿತ್ತೀನಿ ರೈಸನ್ AMD ದಕ್ಕ ನಾನು ದುಂಬುಡ್ದಿಂಚ ಯೂಸ್ ಮಲ್ಪನು ಇಂಟೆಲ್ ದಕ್ಕನ ಆ್ಯಕ್ಚುಲಿ ಇತ್ತೆ ಎಡ್ಡುಂಡು ಇತ್ತೆ ಏರಲ್ಲ PC ಬಿಲ್ಡ್ ಮಲ್ಪನಂಡ ಇಂಟೆಲ್ಗೆ ಪೋಲೆ AMD ದ ರೈಸನ್ 5 3600 XT ಉಂಡೆ ಅಂದ ಪಂಡ ಒಂಚೂರು 3600 ದ ಓವರ್ ಕ್ಲಾಕ್ಡ್ ವರ್ಷನ್ ಅವು ದುಂಬಿತ್ತೀನಿ ರೈಸನ್ 3 1200 ಇತ್ತೀನಿ ಮಸ್ತ್ ಡಿಫ್ರೆನ್ಸ್ ಆಗ್ಬಿಡು ಹೆಂಗಿತ್ತು ಐಟ್ ಸೊ ಐದು ಬೊಕ್ಕ ಆ್ಯಂಡ್ ನಮ್ಮ ರ್ಯಾಮ್ 16GB ಪಾಡ್ದುಂಡು ಐದು ಬೊಕ್ಕ ಮದರ್ ಬೋರ್ಡ್ ಒಂಜಿ B550 ಬಂದೊಂಜಿ ಗೇಮಿಂಗ್ದು ಉಂಡು ಸೊ ನೆತ್ತ ಮಾತ ಲಿಂಕ್ ಎಂಕುಲು ದಾದನ್ ಪೇರೆ ಡಿಸ್ಕ್ರಿಪ್ಷನ್ ಕೊರೊಂದುಲ್ಲ ಏರೆಗ್ಲ ಬೋರ್ಡ್ ಅಂಡ್ ಅವಿನ್ ಪೋ ಚೆಕ್ಔಟ್ ಮಲ್ಪಲೆ ಬೇತೆ ಲಿಂಕ್ ಪೋದು ನಿಕುಲಾದ ಸರ್ಚ್ ಮಲ್ತಾರ ನಿಕ್ಲಿಗೆ ಐಡಿಯಾ ತಿಕ್ಕಂದು ದಯಪಂಡು ಒಂದು ನಾನು ಖುದ್ದು ಪೂರ ಅಮೆಝಾನ್ ಹಿಡಿದು ಪೂರ ದೆತೊಂದಿನ ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಹಿಡಿದು ಪೂರ ಗೆತೊಂದಿನ ಸೊ ನಿಕ್ಲೆಗ್ ಪೂರತಲ ಲಿಂಕ್ ಪಾಡುವನು ಒರೆಗ್ಲದಲ್ಲ ನಿಕ್ಲೆ ಮಿಸ್ ಆಪಿನ ಚಾನ್ಸಸ್ ಇಜ್ಜಿ ಸೊ ಮದರ್ ಬೋರ್ಡ್ ಆಂಡ್ ಐದು ಬೊಕ್ಕ SSD ಆ್ಯಕ್ಚುಲಿ ಎಂದ ಮೂಜಿ ಉಂಡು 256 ಒಂಜುಂಡು 512 500GB ದ ರಡ್ ಉಂಡು
ಬೊಕ್ಕ 500 GB ಕೂಡ ಒಂಜಿ ದಾದಾನ ಪೇರು ನಾರ್ಮಲ್ ಹಾರ್ಡ್ ಡಿಸ್ಕ್ ಉಂಡು ಬೊಕ್ಕ 2 TB ಒಂಜಿ ಮೇರೆ ಐತ ಅಂಚಿಂಚೆ ಇಂಕ್ ಕೊನೆರ ಎಕ್ಸ್ಟರ್ನಲ್ ಒಂಜಿ ಉಂಡು ಅವು ಒಂಜಿ 2 TB ಒಂಜಿ ಎಕ್ಸ್ಟ್ರಾ ಹಾರ್ಡ್ ಡಿಸ್ಕ್ ಉಂಡು ಅದ್ರದ್ದು ಬೊಕ್ಕ ಅಂಜಿನ ಕೇಸ್ ಐತ ಒಂಜಿ ಕೇಸ್ ಮೊಕ ನಮ್ಮ ಕಾರ್ಸೇರ್ ದಕ್ಕಲ್ನ ಕೇಸ್ ಅದ್ರದ್ದು ಬೊಕ್ಕ ರೆಡ್ ಗೇರ್ ದಕ್ಕಲ್ನ ಕೀಬೋರ್ಡ್ ಉಂಡು ಡೆಲ್ ದಕ್ಕಲ್ನ ಮೌಸ್ ಉಂಡು ಎಸ್ ನಮ್ಮ ಮೌಸ್ ಪ್ಯಾಡ್ ಕಮ್ಮಿದ ಸೊ ಒಂಜಿ ನಮ್ಮ ಐಟ ಒಂಜಿ ವೆಬ್ ಕ್ಯಾಮ್ಲ ಉಂಡು ಲಾಜಿಟೆಕ್ ದಕ್ಕಲ್ನ ಅವು ಸ್ಟಾರ್ಟಿಂಗ್ ಯಾನು ಮೊಬೈಲ್ ಪೂರ ತಿಕ್ಕದು ಲೈವ್ ಮಲ್ತೊಂದಿತ್ತೀನಿ ಸೊ ಈ ಸರ್ತಿ ನಮಕ್ ಲವ್ ಬರ್ಡ್ಸ್ ಇಡ್ಲ ಬರ್ರೆ ಉಂಡು ಸದ್ಯಗೊಂದು 4000 ಬರ್ಪೆ ಬಂತೇರು ಬಟ್ ಎನ್ನೆಲ್ಲ ಕೊಡೊಂದು ವಿಡಿಯೋ ಪಾಡ್ನಾಗಡಿ 4000 ಕ್ರಾಸ್ ಆಪುಂಡು ಬಟ್ ಮಲ್ಲೆಜಿ ಮೇರೆ ಇಲ್ಲಡೆ ಬತ್ತಿ ನಾನು ಇಂಕ್ಲು ಡೈರೆಕ್ಟ್ ಲೈವ್ ಮಲ್ಪ ಒಂಜಿ ದಿನ ಸೊ ಅದಕ್ಕೋಸ್ಕರ ಈ ವೆಬ್ ಕ್ಯಾಮ್ ಒಂಜಿ ಫುಲ್ HD 30 FPS ಒಂಜಿ ಆಪಾಗ ಗೊತ್ತೊಂದು ಒಂಚೂರು ಎಡ್ಡನೆ ವೆಬ್ ಕ್ಯಾಮ್ ಅರೌಂಡ್ 10 ಕ್ರಾಸ್ ಆಪುಂಡು ಆಯ್ತಾ ಒಂಚೂರು ಅಮೌಂಟ್ ಸೊ ಐಡ್ದು ಪಕ್ಕ ಒರಿನಿ ಬಂದ ನಮ್ಮ ದಾದಾನ ಪೇರು ಅದು ಒರಿನಿ ಟೇಬಲ್ ನಮ್ಮ ಮಾತಾ ಇಂಜಿನಿಯರಿಂಗ್ ದ ಫ್ಯಾಬ್ರಿಕ್ ತೂತಾರು ಸೊ ಈತ ಐಟಮ್ ಸೊ ಒಟ್ಟುಗು ಲೆಕ್ಕ ಪಾಡ್ರೆ ಪೋಂಡ ಸುಮಾರು ಆಪುಂಡು ಈತ್ ಪಂಡರ ಒಂದಿನ ಜನ್ಮೋಡ ಹತ್ತಂದ್ ಮಾತ್ರ ಪಂಡ್ರೆ ಯಾನು ಫಸ್ಟ್ ಅವ್ಲು ಉಂತೊಂದು ನೇರಡ ಪಂಡೆ ಇಂಚೆ ಪಂದು ಕೊರ್ಪೆ ಅವಿ ನೀರು ಪನಂ ಪೋಲೆ ಅಂದು दा ಪಂಡ ಇನ್ಫಾರ್ಮೇಶನ್ ಕೊರ್ನಾಗ ನಾವು ಊಲ ಸರಿತ ಕೊರಡಾಪುಂಡು ಅದು ಮಿಸ್ಟೇಕ್ ಆರ್ಬಲ್ಲ ಅದಕ್ಕೋಸ್ಕರ ಅವು ಆಪುಜಿ ಐತ ಬಗ್ಗೆ ಯಾರಿಗೆ ಆರು ಜಾಸ್ತಿ ಸ್ಟಡಿ ಮನ್ಪುವೇರು ಐತ ಬಗ್ಗೆ ಅದಕ್ಕೋಸ್ಕರ ಆರೇ ಪಂಡ ಲಾಯ್ಕ್ ಬಂದು ಅರೇನೆ ಒಂಜಿ ಉಂತಾಯಿನಿ ಪಕ್ಕ ಕೆಲವು ದಿನ ಆಡತ್ತೆ ಗಾಯ್ಸ್ ಬರಂದೆ ವಿಡಿಯೋಸ್ ಸೊ ಅದಕ್ಕೋಸ್ಕರ ಇತ್ತಲ ತೂನ ಗೊತ್ತಾವ್ ನಿಕ್ಲಿಗೆ ಯಾನು ವಾಗಗಂದು ಬೈದಿನತ್ತು ಯಾನು ಆಡಿಸ್ಕೊರ್ದು ಪೋಯ್ದು ಬರ್ತೀನಿ ಮೇರ್ನ ಒಂದು ನಡುಟ್ ಒಂಜಿ ಎಲ್ಲಿ ಒಂಜಿ ಐಡಿಯಾ ಬರ್ತದೆ ರಪಕ್ಕ ನಮ್ಮ ದಾದಾಪುರ ಯೂಸ್ ಮಲ್ಪ ಒಂಜಿ ಪನ್ಕ ಅಂದು ಸೊ ರಪ್ಪ ಒಂಜಿ ಅರ್ಧ ಒಂಜಿ ಗಂಟೆದ ಟೈಮ್ ಕೊಡ್ದು ರಪಕ್ಕತ್ತೆ ಪಾರ್ಪೋಡು ಪಿರ ಸೊ ಪಿದಾರ್ದು ಬೈದಿನತ್ತು ಮೋನೆಲ್ಲ ದಿಕ್ಕದು ಜುಮಾರೆ ಅದು ಬೆಗರ್ದು ಚಂಡಿ ಆತ ಬೇರೆ ಪತ್ತು ದೀತೇರಲ್ಲ ಪೋಪೆ ಪೋಪೆ ಅಂದಲ್ಲ ಪೂರ ಪತ್ತು ದೀತೇರು ವಿಡಿಯೋ ಕಂಪ್ಲೀಟ್ ಮಂತೆ ಬೋರ್ಡು ಅದೇ ಏತೆ ನಾನು ಒಡ್ತೀನಿ ತೂಪಾರ್ ನಿಕಲು ಲವ್ ಬರ್ಡ್ಸ್ ಕುಡಂಗ್ ಬರ್ಡ್ ಇಜ್ಜು ಎಂಚ ನನ್ನೊಂಜಿ ವಿಷಯ ಹೊಸಾತ್ ಏರನ್ಲ ವ್ಲಾಗ್ ಮಲ್ಪನಕ್ಲು ಮಸ್ದತ್ತೆ ವ್ಲಾಗ್ ಮಲ್ತೊಂದುಲ್ಲಾರು ಹೊಸಾತ್ ವ್ಲಾಗ್ ಮಲ್ಪನಕ್ಲು ಇತ್ತಂಡ ಈತ ಐಟಮ್ ಏಪೋಗ್ಲ ಬೊರ್ಚಿಗಾಯ್ದು ಒಂದು ಪೂರ ವ್ಲಾಗಿಂಗ್ ಚಾನಲ್ಗೆ ಬಂದು ಗೆತ್ತೊಂದಿನತ್ತು ಎಂಕೊಂತ ದುಮ್ಮುಡ್ದಿಂಚಿ ಪೀಸಿಡ್ ಈ ಟೆಕ್ ಗ್ಯಾಜೆಟ್ಸ್ ಆಡು ಐಟ್ ಪೂರ ಒಂಚೂರು ಇಂಟ್ರೆಸ್ಟ್ ಇತ್ತು ದುಂಬೆ ಅದಕ್ಕೋಸ್ಕರ ಯಾನು ಒಟ್ಟು ಪಾಡ್ದು ಅರೌಂಡ್ 2018 ಒಟ್ಟು ಮಲ್ತೊಂದಿಲ್ಲ ಯಾನು ಪೂರ ಒಂದು ಪೂರ ಇತ್ತೆ ಚೂರು ಅಪ್ಗ್ರೇಡ್ ಮಲ್ತೊಂಬ ಬತ್ತಿನ ತಂದೆ ಹೊರಾನೆದಲ್ಲ ಈತ ಐಟಮ್ ದೆತ್ತೊಂದು ಹೊಸ ಬ್ಲಾಗರ್ನಕ್ಲೆ ಗೀತೆ ಒಂಚೂರು ಈ ಕ್ಯಾಮರಾ ಒಂತೆ ಡೆಪ್ಪನ ಒಂಜಿ ಮೊಬೈಲ್ಗೆ ತೊಂಡ್ಲಿ ಮೈಕ್ ಒಂಜಿಗೆ ತೊಂದ್ಲೆ ದಯಪಂಡ ಮೈಕ್ ಮ್ಯಾಟ್ರ್ ಆಪುಂಡು ನಿಕಲ್ನತ್ತೆ ವಿಡಿಯೋ ಒಂಚೂರು ಬರ ಅಂಡಲ ಮಲ್ಲೆಜಿ ವಾಯ್ಸ್ ಕ್ಲಾರಿಟಿ ಇಜ್ಜಿಡ ಮಸ್ತ್ ಒಂಜಿ ವಾಯ್ಸ್ ಕೇನುಜಿ ಪನೊಂದಿತ್ತೇರೆ ಹೆಚ್ಚಿನ ಲೈಕ್ ಎಂಕುಲು ಮೈಕ್ ದೆ ತೊಂದು ಸೊ ಕೋರಿಂದು ಮಾಸ ಕೋರಿಂಡು ಒಲ್ಲ ಪೂಂಜೆ ಸೊ ಅವೇ ಅಕ್ಲಿಗೆ ಟಿಪ್ ಅವೇ ನಿಕುಲ್ ಬಕ್ಕ ಫ್ರಂಟ್ ಕ್ಯಾಮರಾ ಗಾಯ್ದು ಹೆಚ್ಚಿನ ಒಂಜಿ ಮಿಸ್ಟೇಕ್ ಬಂಡ ಫ್ರಂಟ್ ಕ್ಯಾಮರಾ ವಿಡಿಯೋ ಮಲ್ಪುನು ಏಪಲ ಫ್ರಂಟ್ ಕ್ಯಾಮರಾ ಅವು 32 ಎಂಚಿನ ಪುರಪ್ಪುಂಡು 32 64 48 ಎಂಜನ ಬರಪೇರು ಆಂಡ ಬ್ಯಾಕ್ ಕ್ಯಾಮರಾದ ಕ್ಲಾರಿಟಿ ಒಯ್ಟ್ಲ ಬರ್ಪುಜಿ ನಿಕ್ಲೆಗೆ ಒಂಜಿ ಮಿರರ್ದ ನಿಕ್ಲೆಗೆ ಒಂಜಿ ಬೋಡಾಂಡ ಯಾನು ಯೂಸ್ ಮಾಡ್ತಂದಿಲ್ಲ ಆ ಮಿರರ್ದ ನಿಕ್ಲೆ ಬೋಡಾಂಡ ಒಂಜಿ ಲಿಂಕ್ ಕೊರ್ಪಾಯನು ಡಿಸ್ಕ್ರಿಪ್ಷನ್ ಜಸ್ಟ್ ನಮ್ಮ ದಾದಾನ ಪೇರು ಕ್ಯಾಮರಾದ ತಿರ್ತು ನಿಕ್ಲೆಗೆ ಒಂಜಿ ಅಡ್ಜಸ್ಟ್ ಆಪಿಲಕ ಒಂದು ಪತ್ತಾದ ಬಿಡ್ಲಿ ನಿಕುಲ್ ಬ್ಯಾಕ್ ಕ್ಯಾಮರಾ ವಿಡಿಯೋ ಮಾಡ್ತಂಡಲ್ಲ ಅವು ಇನ್ನು ಒನಸ್ಸಿಗೆ ಬೋಡ ಅವು ಇನ್ನು ಬೋರ್ಡ್ ಇದ್ದಿದ್ದಲ್ಲ ಅವೇ ಒಂದ ಬ್ಯಾಕ್ ಕ್ಯಾಮರಾ ವಿಡಿಯೋ ಮಲ್ಪಲಿ ಅವೆಂತೂದು ಮಿರರ್ ತೂದ್ ಮಲ್ಪೊಲಿ ವಿತ್ ಆ್ಯಕ್ಚುಲಿ ನಮ್ಮ ಮೊಲ್ನ ಮೆಗ್ಗೆ ಮಲ್ತಂದಿರಿ ನನ್ನ ಬಾವಿ ವಿಡಿಯೋ ಮಲ್ತಂದುಲ್ಲಿ ಆಂಡಲ್ಲ ಎಂಕ್ಲಿಗೆ ಕ್ಲಿಯರ್ ಎಂಕುಲ್ ತೋಜೊಂದಿಲ್ಲ ಎಂಚ ತೋಜೊಂದಿಲ್ಲ ಅಂತ ಯಾಪಂಡ ಅವು ಮಿರರ್ ಪತ್ತಾದೆ ತಿರ ಸೊ ಅವು ಒಂಜಿ ಹೆಚ್ಚಿನಕ್ಲೆ ಟಿಪ್ ಬ್ಯಾಕ್ ಕ್ಯಾಮರೋಡ್ ವಿಡಿಯೋ ಮಲ್ಪಲಿ ಫ್ರಂಟ್ ಕ್ಯಾಮರೋಡ್ ಏಪಲ್ಲ ವಿಡಿಯೋ ಮಲ್ಪರೆ ಪೋಡ್ಚಿ ಕ್ಲಾರಿಟಿ ಮಸ್ತ್ ಡಿಫ್ರೆನ್ಸ್ ಆಪುಂಡು ಅಟ್ಲೀಸ್ಟ್ ಇತ್ತ ಮೇರೆ ಕಡೆ ಒಂಜಿ ದಾದಾನ ಪೇರು ಮೈಕ್ ತೋಜಿಪಾಯರು ಮೌನೋದ ಕಲ್ಲ ಅದಕ್ಕೆ ಅರೌಂಡ್ 450 ಉಂಡು ಬಟ್ ಯಾನ್ ಸಜೆಸ್ಟ್ ಮಲ್ಪುಂಡು ಮೌನೋದ ಗೆತ್ತೋ ನೋಡ್ತೀನಿ ನಿಕುಲು ಬೋಯಾ BY-M1 ಪಂದೊಂಜಿ ಬರ್ಪುಂಡು ಬೋಯದ ಕಲ್ಲ ಸೊ ದಾಯ ಪನ್ಪಿನ ಬಂಡ ಅರೌಂಡ್ 10 ಮೀಟರ್ ಉಂಡಾಯ್ತ ವಯರ್ 10 ಮೀಟರ್ ಬಂಡ ಸಾಧಾರಣ ದೂರ ಅಂಡು ಆ ವಯರ್ ಬಾರಿ ಲೆಂತ್ ಅನ್ ಮಾತ್ರ ಅವು ಸೊ 10 ಮೀಟರ್ ವಯರ್ ಬಂಡ 10 ಮೀಟರ್ ಆರ್ 6 ಮೀಟರ್ ಐತ ವಯರ್ ಉಂಡು ಆಲ್ಮೋಸ್ಟ್ ಎಸ್ ಅದು ಆತು ಉಂಡು ಐತೆ ಆತುದ್ದ ವಯರ್ ಬಂಡ ಐತೆ ಆರು ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೇರು ಎಂಕುಲು ಸಾಧಾರಣ ದೂರಡು ಪಾತೇರಿ ಆಡಲ್ಲ ಮೈಕ್ ತುಲೆ ಮೇರ್ನ ಮೂಲುಂಡಿತ್ತೆ ಮೈಕ್ ಇದರಲ್ಲಿ ಅನುವಲ್ ಪಾತೇರು ನಾನೇಟ ಮೈಕ್ ಸಿಕ್ಕಾದ ಪಾತೇರಲ್ಲಿ ಸೊ
ಬೋಯದಕಲ್ನ BYM1 ಪಂದೊಂದುಂಡು ಐತಲ ಲಿಂಕ್ ಕೊರ್ಪೇನು ತಿತ್ತುಡು ಸೊ ಅವೆಂದೆ ತೊಂಡ್ಲೆ ಟ್ರೈ ಮಲ್ಪಲೆ ಹೆಚ್ಚಿನಕಲು ವ್ಲಾಗ್ ಮಲ್ಪರೆ ಇಂಟ್ರೆಸ್ಟ್ ಇತ್ತಿನಕಲು ಎಂಕುಲ್ಲ ಎನ್ನುದಿತ್ತ ಸುರುಕು ಯಾನು ಒಂಚೂರು ಮೋಟಿವೇಟ್ ಆಯ್ನ ಬಂಡ ನಮ್ಮ ಗೇಮರ್ಸ್ ಚಾನಲ್ ಸೊ ದಾಯ ಬಂಡ ಗೇಮರ್ಸ್ ಯಾನು ಎನ್ನುದು ಎತ್ತಿಜಿ ನಮ್ಮನ್ನು ಒಂಜಿ ತುಳುನಾಡ್ದ ಒಂಜಿ ಈತ್ ದೋಸ್ತಿನಕುಲು ಗೇಮರ್ಸ್ ಪೂರೆರ್ಲ ಬತ್ತದೊಂಜಿ ಆತ್ ಸಪೋರ್ಟ್ ಮಲ್ಪುವೆರ್ ಬಂದು ಗೇಮರ್ಸ್ ನಿಕುಲು ನಮ್ಮ ಚಾನಲ್ದ ಡಿಸ್ಕ್ರಿಪ್ಷನ್ ತೂಲೆ ಗೇಮರ್ಸ್ದ ಲಿಂಕ್ ಉಂಡಾಯ್ತು ಇಂಟ್ರೆಸ್ಟ್ ಇತ್ತು ನಾ ಗೇಮಿಂಗ್ ಇಂಟ್ರೆಸ್ಟ್ ಇತ್ತು ನಕುಲು ಮಾತ್ರ ಪ್ಲೀಸ್ ಅನ್ಪೋ ತೂಲೆ ಗೇಮಿಂಗ್ ಇಂಟ್ರೆಸ್ಟ್ ಇಜ್ಜಿಟ ಪ್ಲೀಸ್ ತೂವರ್ಚಿ ಅಡ್ದಲ್ಲ ಅಂಚಿನದಲ್ಲ ವಿಶೇಷದಲ್ಲ ಅಜ್ಜಿ BGM ಕಮೆಂಟ್ರಿ ತೂವರಿತ್ತಂಡ ಪೋಲೆ ತೂದ್ಬಲೆ ಒಂಜಿ ಲೈಕ್ ಕೊರ್ದ್ಬಲೆ ಸೊ ಅವೇಟ್ ಇನಿ ಕೋರಿ ಬಾರಿ ಜೋಶುಡುಂಡು ಅವೇ ಪಂಡ ಇನಿ ಏನಂತೀರಿ ನಮ್ಮ ವ್ಲಾಗ್ ಮಲ್ತಂದುಲ್ಲ ಥ್ಯಾಂಕ್ಸ್ ಅವೇ ಐಡ್ದು ಬೊಕ್ಕ ಎಂಕುಲ್ಲ ಆತೆ ಎಂಕ್ಲೆಡ್ ಏರ್ ತೂವೇರು ಪಂದೊಂಜಿ ವಿಡಿಯೋ ಮಲ್ತೀನಿ ಬಟ್ ಮಸ್ತ್ ಇಷ್ಟ ಅಂಡ್ ಹೆಚ್ಚಿನ ಕ್ಲೇಗ್ಲ ಮೇರ್ ಪಾತೆರ್ನ ಸ್ಟೈಲ್ ಆವಾಡು ಯಾನಂತೂ ಜಾಸ್ತಿ ಉಪ್ಪುಜಿ ಮೇರ್ ಪಾತೆರ್ನ ಸ್ಟೈಲ್ ಬೊಕ್ಕ ಮೇರ್ನ ಒಂಜಿ ಸಿಂಪ್ಲಿಸಿಟಿ ಮಸ್ತ್ ಎಂಕ್ಲ ಇಷ್ಟ ಆಯ್ನವೇ ದಾಲ ಪಾಡ್ದೇರು ದಾಲಜ್ಜಿ ದಾಲಜ್ಜಿ ನಮ್ಮ ಇಂಚೊಲ್ಲಂಚೆನೆ ಅವೇ ಮಸ್ತ್ ಜನಕ್ಕೆ ಸಿಂಪ್ಲಿಸಿಟಿ ಇಷ್ಟ ಅಂಡ್ ಅಂಚ ಅದೊಂಜಿ ಮ್ಯಾಂಗ್ಳೂರಿಯನ್ ಲವ್ ಬರ್ಡ್ಸ್ ಎಂಕ್ಲಾಗ ಒಂಜಿ ಟ್ಯಾಗ್ ಆದೇ ಪೋಂಡು ಒಂಜಿ ಪುದರ್ ಆದೇ ಪೋಂಡು ಎಲ್ಲೇ ಇನ್ಸಿಡೆಂಟ್ ಪನೋಡಾಂಡ ಲಾಸ್ಟ್ ಟೈಮ್ ನಾನು ಒಂಜಿ ಕಡೆ ಫ್ರೂಟ್ಸ್ ಗೆತ್ತನು ಒಂದಿತ್ತೆ ನಾನು ಎಂಕಾರ್ ಮೇಡಮ್ ಏರನ್ನು ಆಕ್ಚುಲಿ ಗೊತ್ತುಜಿ ತೂದಿತ್ತಾರಡ ಅರನ್ ಎಂಕ್ ಇಂಚ ತೂದು ಗುರ್ತ ಪಂಡ ಯಾನರೇನು ಶಾಪ್ ತೂದಿತ್ತಾರೇನು ಲಾಸ್ಟ್ ಟೈಮ್ ಕಿನಿಗೋಳಿಡು ಏನ್ ಕಂಚ ಯಾನ್ ಅಲ್ಪ ವರ್ಕ್ಶಾಪ್ ಉಂಡತ್ತೆ ಸೊ ಎಂಚ ಗುರ್ತ ಪುಂದೆನ್ಯಾನು ಇಜ್ಜಿಡ ಮೇರ್ನ ಫ್ರೆಂಡ್ ಆದಿಪ್ಪುಂದೆನ್ಯಾನು ಬಟ್ ಮಸ್ತ್ ಖುಷಿ ಆಪನ್ ಗೈಸ್ ಅಂಚವರಿ ಇಂಚ ಲೆತ್ತದು ನಿಕುಲು ಮೇಡಮ್ ಎಂಚೊಲ್ಲೇರು ಆರನ ಏಪ ಡೆಲಿವರಿ ಡೇಟ್ ಅವು ಪೂರ ಕೇರ್ ನಂಗೆ ಮಸ್ತ್ ಖುಷಿ ಅಂದ್ರೆ ಪಂಡ ಒಂಜಿ ಆವಾಡು ನಮ್ಮಲ್ಲಿ ಒಂಜಿ ವಿಡಿಯೋ ಅಡೆಮುಟ ಎತ್ತನತ ಆತ ಜನ ತೂವೊಂದುಲ್ಲೇರತ ಪಂದೊಂಜಿ ಖುಷಿ ಆಪುಂಡು ಹೊರವರ ಇಂಚೆನೆ ಉಪ್ಪಡ್ ಗೈಸ್ ಒಂತ ನಡು ಸ್ಲೋ ಒಂದು ಪೋವು ಗೈಸ್ ಬಟ್ ತೂವೊಂದು ಉಪ್ಪುನ ಕಡೆ ಒಂಜೆ ರಿಕ್ವೆಸ್ಟ್ ಅರೌಂಡ್ 9,000 10,000 ವ್ಯೂಸ್ ಪೋಪುಂಡು ಬಟ್ ಸಬ್ಸ್ಕ್ರೈಬ್ ಅಲ್ಪನೇ ಉಂಡು 4,000 ಬಟ್ ಎಂಕಲ್ನ ಒಂಜಿ ಎಡ್ಡೆ ಪಂಡ ಈಗ ಲಾಸ್ಟ್ ಓಲು ಒಂಜಿ ಸ್ಟಾಪ್ ಆದಿತ್ತ ಪಂಡ ನಮ್ಮ ಚಾನಲ್ ಹಾಕನಾಗ ಓಲು ತುದಿತ್ತ ಅಡ್ಡೆ ಬಿಟ್ಟು ಆಲ್ಮೋಸ್ಟ್ ಬತ್ತಂಡು ನಾನು ಒಂಚೂರು ಅರೌಂಡ್ 4,600 ದಾನ ಆದಿತ್ತು ಆ ಟೈಮ್ಡು ಬಟ್ 4,000 ಮುಟ್ಟ ಬತ್ತಂಡು ಎಂಕುಲು ಇಮ್ಯಾಜಿನ್ಲ ಮಲ್ತಿತ್ತು ಜಾ ಫಸ್ಟ್ಗೆ ಮೇರು ಎತ್ತೋ ಸಲ ಬೇಜಾರು ಪಾತೆ ಇರ್ದೇರು ಫಸ್ಟ್ ವೀಡಿಯೋ ಪಾಡ್ನಾಗ 10,000 4,000 5,000 ಪೂರ ವೀಡಿಯೋ ಬರೋಂದಿತ್ತೆ ವ್ಯೂ ಬರೋಂದಿತ್ತಿನ ಇತ್ತ 200 400 ಪೂರ ಬರೋಂದುಂಡು ಅಟ್ಟೆ ನಾನು ಅಪಗಲ ಪಂದಿತ್ತಾನು ಲವ್ ಬರ್ಡ್ಸ್ ಪಂದು ಒಂಜಿ ಪುದಾರ ಆದಾತಂಡು ಲವ್ ಬರ್ಡ್ಸ್ನ ತೂತಿನಕುಲು ಮದಪೈರು ಪಂದೆಂಕೊಂದು ಧೈರ್ಯ ಎತ್ತಂಡು ಸೊ ಅಂಚೆನೆ ಆಡು ಮಾತ್ರ ವಾಪಸ್ ಮಾತೇರ್ಲ ಹೆಚ್ಚಿನಕುಲು ಬತ್ತೇರು ಸೊ ಹೆಚ್ಚಿನಕುಲು ಈವನ್ ಈಗ ಮೆಸೇಜ್ ಮಲ್ತಕ್ಕೆ ಏನು ಅಂತೀರು ದಾದಾಂಡು ಅಕ್ಲೆ ಪಂತಾನು ಚಿಕ್ಕಂದಿನಾಗ್ಲಿ ಆಲ್ಮೋಸ್ಟ್ ಹಿಂಗು ಶೇರ್ ಮಲ್ದ ಇತ್ತೆಲ್ಲ ಪ್ಲೀಸ್ ಶೇರ್ ಮಲ್ದ ಜರಡ ನನ್ನೆಲ್ಲ ಶೇರ್ ಮಲ್ಪ್ಲೆ ಕೆಲವರೇ ನನ್ನೆಲ್ಲ ತಿಕ್ಕದಿಜ್ಜಿ ಮ್ಯಾಂಗ್ಳೂರನ್ ಲವ್ ಬರ್ಡ್ಸ್ ಓಡಿಪೋಯಿರಿಂದ ಆತನ ಅಂದಾಗ್ಲಿ ಮಾತ ತಿಕ್ಕಂದಿನಾಗ್ಲಿ ಬನ್ನಿ ವೀಡಿಯೋಸ್ ತಿಕ್ಕದಿಜ್ಜಿನಾಗ್ಲಿ ಶೇರ್ ಮಲ್ಪ್ಲೆ ನಾನು ಸೊ ಎನ್ನ ಪಂದಾಡು ನೀರು ಬೋಡೆ ನೀರು ಇಂಚ ಒಂತದ ಬೇನ್ ಹಾಕಡು ಹಿಂಗಲ್ಲ ಕೆಮರಾದಾರಂತೆ ಫುಲ್ ನರ್ವಸ್ ಆದ ಇಂಚಾತೇರು ನೆಕ್ಕಾತೇರು ಅಂತ ಬೇಗ ಮುಗಿತಿಜ್ಜಿಡ ಆರು ಮನಸ್ಸು ಇನ್ನೊಂದು ಪೇರು ಮಗಲ್ ನಂಜಿ ಮುಗೀಜ ಮಾರ ಅಂದು ಇರಾಡೊಂದು ಜನ ತಿಳ್ತಂದಿಲ್ಲೇರು ಅನ್ಸಕ್ಕ ಎತ್ತ ನಮ್ಮ 1 lakh plus 1 lakh plus ನಮ್ಮ ವ್ಲಾಗ್ ಸೆಟಪ್ ಆಕ್ಚುಲಿ ವ್ಲಾಗ್ ಸೆಟಪ್ ಅತ್ತವು ಅವು ಗೇಮಿಂಗ್ ಅಂಡ್ ವ್ಲಾಗ್ ಸೆಟಪ್ ಸೊ ಲಾಸ್ಟ್ ಮುಟ್ಟ ತೂದಿತ್ತಾರ ಮಸ್ತ್ ಥ್ಯಾಂಕ್ಸ್ ಮಾತೇರಿಗ್ಲ ಪಾತೆರ್ನ ಜಾಸ್ತಿ ಆಡಿಂದಾಡು ಸೊ ಇಡಗೆಂಕುಲು ಈ ವ್ಲಾಗ್ ಎಂಡ್ ಮಂತೊಂದುಲ್ಲ ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಟಾಟಾ ಬಾಯ್